ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 31/1/24. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲಿ ನಿಕುಲಿತ್ತೆ ಶಾಂತಿ ಬೊಕ್ಕ ಸುಖತ ಶಿಖರಗು ಪೋಡಾಪುಂಡು. ಐನೆರ್ದವರ ತಮ್ಮ ಸ್ವಭಾವ ಬೊಕ್ಕ ನಡತೆನು ಸುಧಾರಣೆ ಮಲ್ತೊಂದು ಬೋಲೆ ಪರತ್ತೆನು ಪರಿವರ್ತನೆ ಮಲ್ತೊನ್ಲೆ. ಪ್ರಶ್ನೆ: ಬುದ್ಧಿ ಸದಾ ರಿಪ್ರೆಸ್ ಆಯರೆ ಯುಕ್ತಿ ದಾದಾದುಂಡು? ಉತ್ತರ: ಬಾಬಾ ಇಂಚಿನ ಪನ್ಪೆರೋ ಐತ ಮಂಥನನು ಮಲ್ಪುಲೆ. ಐರ್ದ್ ಬುದ್ಧಿ ಸದಾ ರಿಪ್ರೆಸ್ ಆದುಪ್ಪುಂಡು. ಅಕುಲೆ ಬೇತೆಕ್ಲನ ಸರ್ವಿಸ್ ಮಲ್ಪೆರೆ ಸಾಧ್ಯ. ಅಕ್ಲನ ಬ್ಯಾಟರಿ ಸದಾ ಚಾರ್ಜ್ ಆವೊಂದೇ ಉಪ್ಪುಂಡು. ದಯಪಂಡ ವಿಚಾರ ಸಾಗರ ಮಂಥನ ಮಲ್ಪುನೆರ್ದವರ ಸರ್ವಶಕ್ತಿವಂತ ಬಾಬನ ಜೊತೆ ಸಂಬಂಧ ಉಪ್ಪುಂಡು. ಗೀತೆ: ನಯನಹೀನಗ್ ಸಾದಿನ ತೊಜಿಪಲೆ ಪ್ರಭು. ಓಂ ಶಾಂತಿ. ಈ ಗೀತೆನು ಮನುಷ್ಯರು ಗಾಯನ ಮಲ್ತೊಂದುಲ್ಲೆರ್, ಆಂಡ ಅರ್ಥನು ತೆರಿಯೊಂದಿಜೆರ್. ಎಂಚ ಬೇತೆ ಮಾತ ಪ್ರಾರ್ಥನೆ ಮಲ್ಪೆರೋ ಅವೇ ರೀತಿ ಇಂದುಲ ಸಹ ಒಂಜಿ ಪ್ರಾರ್ಥನೆಯಾದುಂಡು. ಪರಮಾತ್ಮನ ತೆರಿಯೊಂದಿಜೆರ್. ಒಂಜಿ ವೇಳೆ ಪರಮಾತ್ಮನ ತೆರಿಯೊಂಡೆರಡ ಮಾತಲ ಅರ್ಥ ಆಪುಂಡು. ಕೇವಲ ಪರಮಾತ್ಮ ಪಂದ್ ಪನ್ಪೆರ್, ಆಂಡ ಅಕ್ಲನ ಜೀವನ ಆರ್ನ ಜೀವನ ಚರಿತ್ರೆನ್ ತೆರಿಯೊಂದಿಜೆರ್. ಐರ್ದವರ ನಯನಹೀನ ಆಯರತೆ. ನಿಕಲೆಗ್ ಈ ಜ್ಞಾನದ ಮೂಜಿನೆ ಕಣ್ಣು ತಿಕ್ಕಿದುಂಡು. ಐನೆರ್ದವರ ನಿಕಲೆನ್ ತ್ರಿನೇತ್ರಿ ಪಂದ್ ಲೆಪ್ಪೊಡಾಪುಂಡು. ಪ್ರಪಂಚಡು ಭಲೆ ಮನುಷ್ಯರು ಈ ಅಕ್ಷರನು ಪನ್ಪೆರು, ತ್ರಿಕಾಲದರ್ಶಿ ತ್ರಿನೇತ್ರಿ ತ್ರಿಮೂರ್ತಿ. ಆಂಡ ಅರ್ಥನು ತೆರಿಯೊಂದಿನ ಇಜ್ಜಿ. ಸೈನ್ಸ್ ಬೊಕ್ಕ ಸೈಲೆನ್ಸ್ ಪರಸ್ಪರ ಸಂಬಂಧದಾದುಂಡು. ಭಲೆ ಪ್ರಶ್ನೆನಂತೂ ಕೇನುವೆರು, ಆಂಡ ಉತ್ತರನಂತೂ ತೆರಿಯೊಂದಿಜೆರು. ವಿಶ್ವಡು ಶಾಂತಿ ಉಪ್ಪಡು ಪಂದ್ ಪನ್ಪೆರು, ಆಂಡ ಶಾಂತಿ ಏಪ ಇತ್ತುಂಡು, ಏರ್ ಮಲ್ತೆರು, ಎಂಚಿನೆನ್ಲ ತೆರಿಯೊಂದಿಜೆರು. ಕೇವಲ ಕೇನೊಂದುಪ್ಪೆರು, ಆಂಡ ಅಕ್ಲೆಗ್ ಪಣಿಯರೆ ಏರಾಂಡಲ ತೆರಿದುಪ್ಪುನಕುಲು ಬೋಡತ್ತೆ. ನಿಕುಲು ಜೋಕುಲೆಗ್ ಬಾಬಾ ತೆರಿಪೆರು ಇಂದು ಮಾತ ಗೊಬ್ಬು ಮಲ್ತುದುಂಡು. ಶಾಂತಿದ ಶಿಖರ ಸುಖದ ಶಿಖರ ಮಾತೆತ್ತಲ ಶಿಖರ ಉಪ್ಪುಂಡು. ಶಾಂತಿದ ಶಿಖರ ಮೂಲವತನವಾದುಂಡು. ಅಲ್ಪ ಎಂಕುಲು ಆತ್ಮಲು ಉಪ್ಪುವ. ಐಕ್ ಶಾಂತಿದ ಶಿಖರ ಪಂದ್ ಪನ್ಪ. ಐರ್ದ್ ಬೊಕ್ಕ ಸತ್ಯಯುಗೊಟು ಸುಖದ ಶಿಖರ ಶಾಂತಿದ ಶಿಖರ ಸಂಪತ್ತು ಉಪ್ಪುಂಡು. ಎಂಕುಲು ಆತ್ಮದ ಇಲ್ಲು ಮುಕ್ತಿಧಾಮ ಆದುಂಡು ಪಂದ್ ಏರ್ಲ ಪನ್ಪುಜೆರು. ಇಂದು ಮಾತ ಪಾತೆರನು ಬಾಬಾನೆ ತೆರಿಪವೆರು. ಶಿಕ್ಷಕರು ಪಂಡ ಇಂಚ ಉಪ್ಪೊಡು. ಅಕುಲು ಜ್ಞಾನದ ಶಿಖರ ಆದುಲ್ಲೆರು. ನಿಕ್ಲೆನ್ ಸಹ ಶಾಂತಿ ಬೊಕ್ಕ ಸುಖದ ಶಿಖರಗು ಲೆತ್ತೊಂದು ಪೋಪೆರು. ಇಂದು ದುಃಖಧಾಮವಾದುಂಡು. ಪ್ರತಿಯೊಂಜಿ ಪಾತೆರಡು ಬಡವೆರಾದುಲ್ಲೆರು. ಪವಿತ್ರತೆ ಸುಖ ಶಾಂತಿದ ಆಸ್ತಿನ ನಿಕುಲು ಈ ಸಮಯಡು ಪಡೆಪರು. ಬಲಿಹಾರಿ ಬೊಕ್ಕ ಪುರುಷೋತ್ತಮ ಸಂಗಮಯುಗದ್ದಾದುಂಡು. ಕಲಿಯುಗರ್ದು ಬೊಕ್ಕ ಸತಯುಗ ಉಂಡು. ಅಕುಲು ಶಾಂತಿದ ಶಿಖರವಾದುಲ್ಲೆರು. ಮೇರು ಸುಖದ ಶಿಖರ ಆದುಲ್ಲೆರು. ಮುಲ್ಪ ಅಪಾರ ದುಃಖ ಉಂಡು. ಮಾತ ದುಃಖಲ ಬತ್ತುದು ಒಟ್ಟಿಗೆ ಸೇರ್ದುಂಡು. ದುಃಖದ ಪರ್ವತನೆ ಬೂರ್ರೆಂಡು ಪಂದ್ ಪನ್ಪೆರತ್ತೆ. ಏಪ ಭೂಕಂಪ ಇಂಚಿನ ಆಪುಂಡು ಏತೊಂಜಿ ಅಯ್ಯೋ ಅಯ್ಯೋ ಪನೊಂದುಪ್ಪೆರು. ಬಾಕಿ ಒಂತೆ ಸಮಯ ಉಂಡು ಪಂದ್ ಬಾಬಾ ತೆರಿಪವೆರು. ಜೋಕುಲೆಗ್ ನೆನಪುದ ಯಾತ್ರೆಡ್ ಸಮಯ ಪತ್ತುಂಡು. ಮಸ್ತ್ ಜನ ಉಲ್ಲೆರ್, ಆಂಡ ಅಕುಲು ಅರ್ಥ ಮಲ್ತೊನ್ನನೇ ಇಜ್ಜಿ. ಆತ್ಮ ಎಂಚ ಉಂಡೋ ಪರಮಾತ್ಮಲ ಅಂಚನೆ ಉಲ್ಲೆರು. ಆತ್ಮನು ತೆರಿಯೊಂದಿಜೆರು. ಅವು ಅದೃಷ್ಟದ ನಕ್ಷತ್ರವಾದುಂಡು. ಸಂಪೂರ್ಣ ಸೂಕ್ಷ್ಮವಾದುಂಡು. ಈ ನೇತ್ರೊರ್ದು ತೂಯರೆ ಸಾಧ್ಯ ಇಜ್ಜಿ. ಇಂದು ಮಾತ ಪಾತೆರನು ಬಾಬಾ ತೆರಿಪೆರು. ಇಂಚಿನ ಪಾತೆರದ ಮಿತ್ತ್ ವಿಚಾರ ಸಾಗರ ಮಂಥನ ಮಲ್ಪುನೆರ್ದವರನೆ ರಿಪ್ರೆಸ್ ಆಪುಂಡು. ಓಡೆಗ್ ಪೋಂಡಲ ತೆರಿಪಲೆ. ಶಾಂತಿದ ಶಿಖರ ಸುಖದ ಶಿಖರ ಪವಿತ್ರತೆದ ಶಿಖರ ಪೊಸ ಜಗತ್ತುಡುಪ್ಪುಂಡು ಪಂದ್ ಪನೊಡಾಪುಂಡು. ಪರತ್ ಸ್ವಭಾವ ಗುಣಕುಲೆನ್ ಸುಧಾರಣೆ ಮಲ್ಪುಲೆ. ಬಾಬಾ ಪೊಸ ಜಗತ್ತುದ ಮಾಲೀಕಾದ್ ಮಲ್ಪೆರು. ಮನುಷ್ಯರು ಭಲೆ ವೇದಶಾಸ್ತ್ರ ಇಂಚಿನೆನ್ ಓದುವೆರು, ಆಂಡ ಎಂಚಿನಲ ಅರ್ಥ ಮಲ್ತೊನುಜೆರು. ಏನಿ ಅಂತೂ ತಿರ್ತು ಜಪ್ಪೊಡೆ ಜತೊಂದೇ ಬರ್ಪೆರು. ಭಲೆ ಸ್ವಯಂನು ಶಾಸ್ತ್ರದ ಅಥಾರಿಟಿ ಪಂದ್ ತೆರಿವೆರು, ಆಂಡ ಅಕುಲು ತೆರಿಯುನೆ ಜಪ್ಪೊಡೆ ಆಪುಂಡು. ಆತ್ಮ ಸುರುಕು ಸತ್ವ ಪ್ರಧಾನ ಆದುಪ್ಪುಂಡು. ಐರ್ದೊಕ್ಕ ನಿಧಾನ ನಿಧಾನವಾದ ಶಕ್ತಿ ಕಡಿಮೆ ಆಪುಂಡು. ಈ ಸಮಯಡು ಮಾತೆನಲ ಬ್ಯಾಟರಿ ಸಮಾಪ್ತಿ ಆಪುಂಡು. ಇತ್ತೆ ಕೂಡ ಚಾರ್ಜ್ ಆಪುಂಡು. ಮನ್ಮನಾಭವ ಪಂದ್ ಬಾಬಾ ಪನ್ಪೆರು. ನಿಕ್ಲೆನ ಆತ್ಮ ಪಂದ್ ತೆರಿಲೆ. ಬಾಬಾ ಸರ್ವಶಕ್ತಿವಂತ ಆದುಲ್ಲೆರು. ಅರೆನ್ ನೆನಪು ಮಲ್ಪುನೆರ್ದವರ ನಿಕ್ಲೆನ ಪಾಪ ತುಂಡಾಪುಂಡು. ಬೊಕ್ಕ ಬ್ಯಾಟರಿ ಚಾರ್ಜ್ ಆಪುಂಡು. ನಿಕ್ಲೆನ ಬ್ಯಾಟರಿ ಚಾರ್ಜ್ ಆಪುಂಡು ಪಂದ್ ನಿಕುಲಿತ್ತೆ ಅನುಭವ ಮಲ್ತೊಂದುಲ್ಲೆರ್. ಕೆಲವೆರ್ನ ಅವು ಚಾರ್ಜ್ ಆಪುಜಿ. ಸುಧಾರಣೆ ಬದಲಾದ ನನಾತ್ ಹಾಳಾಪುಂಡು. ಬಾಬಾ ಎಂಕುಲು ನನ ಏಪೊಗುಲ ವಿಕಾರಡು ಪೋಪುಜ ಬಾಬನೊಟ್ಟಿಗೆ ಪ್ರತಿಜ್ಞೆ ಮಲ್ಪೆರು. ಪರಸ್ಪರಡು 21 ಜನ್ಮದ ಆಸ್ತಿನ ಖಂಡಿತ ಪಡೆಪೆರು. ಆಂಡಲ ಸಹ ಕೂಡ ಬೂರುವೆರು. ಬಾಬಾ ತೆರಿಪೆರು ಕಾಮ ವಿಕಾರದ ಮಿತ್ತ್ ವಿಜಯ ಆಪುನೆರ್ದವರ ನಿಕುಲು ಜಗಜ್ಜೀತಾಪರು. ಕೂಡ ಒಂಜಿ ವಿಕಾರಡು ಪೋಯರ್ಡ ಬುದ್ಧಿ ಸಮಾಪ್ತಿ ಆಪುಂಡು. ಈ ಕಾಮ ವಿಕಾರ ಮಹಾಶತ್ರು ಆದುಂಡು. ಪರಸ್ಪರಡು ತೂಪುನೆರ್ದವರ ಕಾಮದ ಅಗ್ನಿ ಪೊತ್ತೊಂದುಪ್ಪುಂಡು. ಬಾಬಾ ತೆರಿಪೆರು ನಿಕುಲು ಕಾಮ ಚಿತಿತ ಮಿತ್ತ್ ಕೊಳ್ದು ಕಪ್ಪಾದುಲ್ಲರು. ಇತ್ತೆ ನಿಕ್ಲೆನ್ ಪೊರ್ಲಾದ್ ಮಲ್ಪೆರು. ಈ ಬಾಬನೆ ನಿಕುಲು ಜೋಕ್ಲೆಗ್ ಓದವೆರು. ವಿದ್ಯೆರ್ದ್ ಬುದ್ಧಿ ಓಪನ್ ಆಪುಂಡು. ವೃಕ್ಷದ ವರ್ಣನೆ ಮಲ್ಪುವೆರು. ಇಂದು ಕಲ್ಪವೃಕ್ಷವಾದುಂಡು. ಮನುಷ್ಯ ಸೃಷ್ಟಿದ ವಿಭಿನ್ನ ವೃಕ್ಷವಾದುಂಡು. ಇಂದೆಕ್ ಉಲ್ಟಾ ವೃಕ್ಷ ಪಂದ್ ಲೆಪ್ಪೊಡಾಪುಂಡು. ಏತ್ ವಿಭಿನ್ನ ಧರ್ಮಲುಂಡು. ಈತ್ ಕೋಟ್ಯಾಂತರ ಆತ್ಮಗೂ ಅವಿನಾಶಿ ಪಾತ್ರ ತಿಕ್ಕುದುಂಡು. ಏತೊಂಜಿ ಆತ್ಮ ಉಲ್ಲೆರ್ ಪನ್ಪುನವು ವಿಚಾರ ಮಲ್ಪುಲೆ. ಎಂಚ ಮೀನ್ದ ಒಂಜಿ ಗೊಬ್ಬುದ ಸಾಮಗ್ರಿ ಇಪ್ಪುಂಡು. ತಂತಿದ ಮಿತ್ತ್ ಅಂಚನೆ ತಿರ್ತ್ ಜತ್ತೊಂದು ಬುಡ್ಪುಂಡು. ಐನೆರ್ದವರ ಇಂದು ಸಹ ಅವೇ ರೀತಿದ ಗೊಬ್ಬು ಆದುಂಡು. ನಿಕುಲ್ಲ ಸಹ ಡ್ರಾಮದ ಬಲ್ಲ್ ಡ್ ಬಂಧಿತ ಆದುಲ್ಲರ್. ಈ ರೀತಿ ಜತ್ತೊಂದು ಜತ್ತೊಂದು ಕಲ್ಪ ಪೂರ್ಣ ಆಪುಂಡು. ಬೊಕ್ಕ ಎಂಕುಲು ಮಿತ್ತ್ ಬರ್ಪ. ಈ ತಿಳುವಳಿಕೆಲ ಸಹ ಜೋಕ್ಲೆಗ್ ಇತ್ತೆ ತಿಕ್ಕುದುಂಡು. ಮಿತ್ತುರ್ದ್ ಆತ್ಮ ಬರ್ಪುಂಡು ನಂಬರ್ ವಾರ್ ಆದ್ ಸೇರೊಂದು ಪೋಪೆರ್. ಈ ಗೊಬ್ಬುಡು ನಿಕುಲು ಪಾತ್ರಧಾರಿಯಾದುಲ್ಲರ್. ಮನ್ ಮುಖ್ಯ ರಚಯಿತ ನಿರ್ದೇಶಕ ಪಾತ್ರಧಾರಿಲು ಉಪ್ಪೆರತ್ತೆ. ಶಿವಬಾಬಾ ಮುಖ್ಯವಾದುಲ್ಲೆರ್. ಐರ್ದ್ ಬೊಕ್ಕ ವಾ ಪಾತ್ರಧಾರಿಲ ಬ್ರಹ್ಮ ವಿಷ್ಣು ಶಂಕರ ಭಕ್ತಿ ಮಾರ್ಗದಕುಲು ಮಸ್ತ್ ಚಿತ್ರಣ ಮಲ್ಪುವೆರ್. ಆಂಡ ಅರ್ಥನೆ ಗೊತ್ತಿಜ್ಜಿ. ಲಕ್ಷಾಂತರ ವರ್ಷಲು ಪಂದ್ ಪನ್ಪೆರ್. ಇತ್ತೆ ಬಾಬಾ ಬತ್ತುದು ಪೂರ್ಣ ಜ್ಞಾನನ್ ಕೊರ್ಪೆರ್. ಸತ್ಯಯುಗಟ್ ಈ ಜ್ಞಾನ ನಂಕ್ ಉಪ್ಪುಜಿ ಪನ್ಪುನ ನಿಕ್ಲೆಗ್ ಗೊತ್ತುಂಡು. ಲಕ್ಷಾಂತರ ವರ್ಷಲು ಪಂದ್ ಪನ್ಪೆರ್. ಇತ್ತೆ ಬಾಬಾ ಬತ್ತುದು ಪೂರ್ಣ ಜ್ಞಾನನ್ ಕೊರ್ಪೆರ್. ನಿಕ್ಲೆಗ್ ಗೊತ್ತುಂಡು ಸತ್ಯಯುಗಟ್ ಎಂಕ್ಲೆಗ್ ಈ ಜ್ಞಾನ ಉಪ್ಪುಜಿ. ಎಂಚ ಮುಲ್ಪ ಕಾರೋಬಾರ್ ನಡಪುಂಡು ಅಂಚನೆ ಅಲ್ಪಲ ಪವಿತ್ರ ಸುಖದ ರಾಜಧಾನಿ ನಡಪುಂಡು. ಬಾಬಾ ವಿಚಿತ್ರವಾದುಲ್ಲೆರ್. ಈತ್ ಸೂಕ್ಷ್ಮ ಬಿಂದುವಾದುಲ್ಲೆರ್. ನಿಕುಲು ಆತ್ಮ ಎಂಚೊಲ್ಲರು ಅಂಚನೆ ಇಂಬೆರ್ನ ಪಂಡ ಬ್ರಹ್ಮ ಬಾಬನ ಆತ್ಮಲ ಬಾಬರ್ದ್ ಪೂರ್ಣ ಜ್ಞಾನವನ್ನು ಪಡೆತುಂಡು. ಅಂಚಾದ್ ಬ್ರಹ್ಮ ಬಾಬಾ ಮಲ್ಲ ಆದುಲ್ಲೆರ್ ದಾನೆ ಆರ್ಲ ಸಹ ಬಿಂದು ಆದುಲ್ಲೆರ್. ನಿಕುಲು ಆತ್ಮಲು ಏರು ಬಿಂದು ಆದುಲ್ಲರ್ ನಿಕ್ಲೆಡ್ಲ ಪೂರ್ಣ ಜ್ಞಾನ ಧಾರಣೆ ಆಪುಂಡು. ಈ ಜ್ಞಾನ ಕಲ್ಪದ ಬೊಕ್ಕ ಕುಡ ಬಾಬಾ ಕೊರ್ಪೆರ್. ರೆಕಾರ್ಡ್ ಎಂಚ ಜಿಂಜುಂಡು ಅವು ಪುನರಾವರ್ತನೆ ಆಪುಂಡತ್ತೆ. ಆತ್ಮಡೆ ಪೂರ್ಣ ಪಾತ್ರ ಜಿಂಜಿದುಂಡು. ಕೆಲವೆರಂತೂ ಮಸ್ತ್ ಅದ್ಭುತ ಪಾತ್ರಲು ಆದುಂಡು. ಐನ್ ವಿಧಿ ಪಂದ್ ಪನೊಡಾಪುಂಡು. ಈ ಅನಾದಿ ಡ್ರಾಮದ ಪಾತ್ರೊಡ್ದು ಒರಿಲ ಸಹ ಬುಡುಪಾಯೆರೆ ಸಾಧ್ಯ ಇಜ್ಜಿ. ಮಾತೆರ್ಲ ಪಾತ್ರನ ಅಭಿನಯ ಮಲ್ಪೊಡೆ ಆಪುಂಡು. ಇಂದು ಮಸ್ತ್ ಅದ್ಭುತವಾಯಿನ ಪಾತ್ರ ಆದುಂಡು. ಏರು ಎಡ್ಡೆ ಅರ್ಥ ಮಲ್ತೊಂದು ಧಾರಣೆ ಮಲ್ತೊನೆರೋ ಅಕಲೆಗ್ ಖುಷಿತನ ಸೇರುಂಡು. ನಿಕ್ಲೆಗ್ ಈತೊಂಜಿ ವಿದ್ಯಾರ್ಥಿ ವೇತನ ತಿಕ್ಕುಂಡು ಎಡ್ಡೆ ಓದುಡು. ತಮ್ಮ ಸಮಾನ ಆದ್ ಮಲ್ತೊನೊಡು. ನಿಕುಲು ಮಾತೆರ್ಲ ಶಿಕ್ಷಕ ಆದುಲ್ಲೆರ್. ಶಿಕ್ಷಕರು ನಿಕ್ಲೆಗ್ ಓದದು ತಮ್ಮ ಸಮಾನ ಶಿಕ್ಷಕ ಆದ್ ಮಲ್ಪುವೆರ್. ಆಂಡ ನಿಕುಲು ಗುರುಕುಲಾಯೆರೆ ಬಲ್ಲಿ. ನಿಕುಲು ಶಿಕ್ಷಕ ಆದುಲ್ಲರ್. ದಾಯೆ ರಾಜಯೋಗನು ಕಲ್ಪವರು. ಕುಡ ನಿಕುಲು ಪಿದರ್ದು ಪೋಪರ್. ಇಂದೆನ್ಲ ಸಹ ನಿಕುಲು ತೆರಿಯೊಂದರು. ಅಕುಲಂತೂ ತೆರಿಯೊಂದಿಜೆರ್. ಸದ್ಗತಿನ ಕೊರ್ರೆ ಸಾಧ್ಯ ಇಜ್ಜಿ. ಸರ್ವೆರ್ನ ಸದ್ಗತಿ ಅತ್ತ ಬಾಬಾ ಒರಿಯೇ ಅತ್ತೆ. ಮುಕ್ತೇಶ್ವರ ಮುಕ್ತಿದಾತಲ ಆರೇ ಆದುಲ್ಲೆರ್. ಏಪ ನಿಕುಲು ಅಲ್ಪೊರ್ದು ಬರ್ಪರ್ ಅಪಗ ಬಾಬಾ ಮಾರ್ಗದರ್ಶಕ ಆದುಪ್ಪುಜೆರ್. ಇತ್ತೆ ಬಾಬಾ ಮಾರ್ಗದರ್ಶಕ ಆದುಲ್ಲೆರ್. ಏಪ ನಿಕುಲು ಇಲ್ಲರ್ದ್ ಬರ್ಪರ್ ಅಪಗ ಇಲ್ಲುನೆ ಮರೆತು ಪೋಪರ್. ಇತ್ತೆ ನಿಕುಲ ಸಹ ಮಾರ್ಗದರ್ಶಕ ಆದುಲ್ಲರ್. ಮಾತೆರೆಗ್ಲ ಮಾರ್ಗನ್ ತೆರಿಪವರು. ಅಶರೀರಿ ಭವ ತಮ್ಮ ಪುದರ್ ಪಾಂಡವ ಸೇನೆ ಪಂದ್ ಆದುಂಡು. ಶರೀರದ ಧಾರಿ ಅತ್ತೆ. ಏಪ ಒರಿಯೇ ಉಪ್ಪೆರ್ ಅಪಗ ಸೇವೆ ಪಂದ್ ಅತ್ತಂಡ ಸೇನೆ ಪಂದ್ ಪನ್ಪುಜೆರ್. ಶರೀರದೊಟ್ಟಿಗೆ ಏಪ ಮಾಯದ ಮಿತ್ತ್ ವಿಜಯ ಗಳಿಸವರ ಅಪಗ ನಿಕಲೆಗ್ ಸೇನೆ ಪಂದ್ ಪನೊಡಾಪುಂಡು. ಅಕುಲು ಲಡಾಯಿದ ಪಾತೆರನು ಬರೆತೆರ್. ಇಂದು ಬೇಹದ್ದುದ ಪಾತೆರ ಆದುಂಡು. ಅಕುಲು ಸಮ್ಮೇಳನ ಇಂಚಿನೆನ್ ಮಲ್ಪುವೆರ್. ಸಂಸ್ಕೃತಿ ಇಂಚಿನ ಕಾಲೇಜಿನ್ ದೆಪ್ಪುವೆರ್. ಏತೊಂಜಿ ಖರ್ಚು ಮಲ್ಪುವೆರ್. ಖರ್ಚು ಮಲ್ತೊಂದು ಮಲ್ತೊಂದು ಖಾಲಿ ಆದ್ ಬಿಡ್ತುಂಡು. ಬೊಳ್ಳಿ ಬಂಗಾರು ವಜ್ರ ಮಾತಲ ಸಮಾಪ್ತಿ ಆದ್ ಬಿಡ್ತುಂಡು. ಕುಡ ನಿಕಲೆಗಾದ್ ಮಾತಲ ಪೊಸತಾದ್ ತಿಕ್ಕುಂಡು. ಐರ್ದಾವರ ನಿಕುಲು ಜೋಕುಲು ನಡತೊಂದು ತಿರುಗೊಂದು ಮಸ್ತ್ ಖುಷಿ ಆವೊಡು. ಬಾಬಾ ಬೊಕ್ಕ ಆಸ್ತಿ ನೆನಪು ಮಲ್ಪೊಡು. ತಮ್ಮ ಪಾತ್ರ ನಡತೊಂದು ಉಪ್ಪುಂಡು. ಏಪಲ ಉಂತುದು ಪೋಪುಜಿ. ನಿಕುಲು ತಮ್ಮ ಜನ್ಮನು ಸಹ ತೆರಿಯೊಂದಿಜ್ಜಿ ಪಂದ್ ಬಾಬಾ ತೆರಿಪವೆರ್. ಏರ್ ಸುರು ಸುರುಕು ಬರ್ಪೆರೋ ಅಕಲೆಗ್ 84 ಜನ್ಮದ ಲೆಕ್ಕೊನು ತೆರಿಪವೆರ್. ನಿಕುಲು ಜೋಕ್ಲೆಗ್ ಅಪಾರ ಸುಖ ತಿಕ್ಕುಂಡು. ಆರೋಗ್ಯ ಐಶ್ವರ್ಯ ಸಂತೋಷ ಐರ್ದವರ ಏತೊಂಜಿ ನಶೆ ಉಪ್ಪುಂಡು. ಬಾಬಾ ಎಂಕ್ಲೆಗ್ ಬೇಹದ್ದ ಆಸ್ತಿನ ಕೊರ್ಪೆರ್. ನಿಕುಲು ಏತ್ ಕೈತಲ್ ಬರೊಂದು ಪೋಪರ್ ಆತ್ ಆಪತ್ತುಲು ಬರೊಂದು ಪೋಪುಂಡು. ವೃಕ್ಷದ ವೃದ್ಧಿಲ ಸಹ ಆವೊಡೆ ಆಪುಂಡು. ವೃಕ್ಷ ಎಲ್ಯಾದಿತ್ತುಂಡ ತಕ್ಷಣ ಬಿರುಗಾಳಿ ಬೀಜುನೆರ್ದವರ ತುಂಡಾದ್ ಪೋಪುಂಡು. ಇಂದು ಅಂತೂ ಆವೊಡೆ ಆಪುಂಡು. ನಿಕಲ್ನ ಗುರಿ ಚಿತ್ರ ಅಂತೂ ಎದುರುಡು ಉಂತುದುಂಡು. ನಿಕುಲು ಬೇತೆ ವಾ ಚಿತ್ರನ್ಲ ದುಂಬು ದೀಯರೆ ಸಾಧ್ಯ ಇಜ್ಜಿ. ಭಕ್ತಿ ಮಾರ್ಗಡು ಮನುಷ್ಯರು ಮಸ್ತ್ ಚಿತ್ರನ್ ದೀಪೆರ್. ಆಂಡ ಜ್ಞಾನ ಮಾರ್ಗಡು ಒಂಜೇ ಒಂಜೇ ಅವುಲ ಸಹ ಜ್ಞಾನ ಬುದ್ಧಿಡುಂಡು. ಬಾಕಿ ಬಿಂದುವಿನ ಭಾವಚಿತ್ರನ್ ದೆಪ್ಪರೆ ಸಾಧ್ಯ ಇಜ್ಜಿ. ಆತ್ಮ ಅಂತೂ ನಕ್ಷತ್ರವಾದುಂಡತ್ತೆ. ಇಂದು ಸಹ ತೆರಿಯುನಂಚಿನ ಪಾತೆರ ಆದುಂಡು. ಆತ್ಮನಂತೂ ಈ ನೇತ್ರದ ತೂಯರೆ ಸಾಧ್ಯ ಇಜ್ಜಿ. ಮಸ್ತ್ ಜನ ಪನ್ಪೆರ್ ಬಾಬಾ ಎಂಕ್ಲೆಗ್ ಸಾಕ್ಷಾತ್ಕಾರ ಮಲ್ಪಲೆ ವೈಕುಂಠ ತೂವೊಡು ಆಂಡ ತೂಪುನೆರ್ದವರ ಮಾಲೀಕ ಆದ್ ಪುಡ್ಪರ್ದಾನೆ. ಇಂಚಿನಕುಲು ಸ್ವರ್ಗಗ್ ಪೋಯೆರ್ ಪಂದ್ ಮನುಷ್ಯರು ಪನ್ಪೆರ್. ಆಂಡ ಸ್ವರ್ಗ ಒಲ್ಪುಂಡು ಪಂದ್ ಮನುಷ್ಯರಿಗೆ ಗೊತ್ತೇ ಇಜ್ಜಿ. ಇತ್ತೆ ನಿಕ್ಲೆಗ್ ಸರ್ವಶ್ರೇಷ್ಠ ಬಾಬಾ ಓದಾವೊಂದುಲ್ಲೆರ್. ಇಂದೆರ್ದ್ ನಿಕುಲು ಸರ್ವಶ್ರೇಷ್ಠ ಪದವಿನ ಪಡೆಯೊಂದುಲ್ಲರ್. ಅವಶ್ಯವಾದ ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ನರರ್ದು ನಾರಾಯಣ ಆಪರು. ಏರು ಶಾಂತಿನ ನಟ್ವೇರು ಅಗಲೆಗ್ ತೆರಿಪವನವು ನಿಕಲ್ನ ಕೆಲಸವಾದುಂಡು. ಎಂಚ ಸುಶೀಲ ಮುನಿ ಉಲ್ಲೇರು ಅರೆನ್ ನಿಕುಲು ಲೆತ್ತುದು ತೆರಿಪವಲಿ. ವ್ಯಕ್ತಿ ಎಡ್ಡೆ ಆದುಲ್ಲೇರು ಬೇರು ಸರಿಯಾದ ಪಣಂದುಲ್ಲೇರು ಪಂದ ಮೊಕುಲು ಸರಿಯಾದ ಪಣಂದುಲ್ಲೇರು ಪಂಡದು ಅಕ್ಲೆಗ್ ತೆರಿಯುಂಡು. ಈ ಸಮಯಲ ಬರ್ಪುಂಡು ಕುಮಾರಿಯರ್ನ ಮುಖಾಂತರ ಭೀಷ್ಮ ಪಿತಾಮಹ ಇಂಚಿನಕಲೆಗ್ಲ ಸಹ ಈ ಬಾನು ಜ್ಞಾನದ ಬಾಣನು ಹಾಕೊಡಾಂಡು ಪಂದು ಬರೆಯೊಡಾಂಡು. ಬಾಕಿ ಅರ್ಜುನೆ ಬಾಣನು ಹಾಕೆ ಪನ್ಪುನ ಪಾತೆರಜ್ಜಿ. ಇಂಚಿಂಚಿನ ಪಾತೆರನು ಕೇಂದು ಮುಲ್ಪರ್ದೆ ಗಂಗೆ ಬತ್ತುಂಡು ಪಂದು ಪನ್ಪೇರು. ಗೋಮುಖನು ಸಹ ಮಲ್ತದೇರು. ಇತ್ತೆ ನಿಕುಲು ಜೋಕುಲು ತೂವಂದುಲ್ಲರು ನಿಕಲ್ನ ಸ್ಮಾರಕಲ ಉಂತುದುಂಡು. ಅವು ಜಡ ದಿಲ್ವಾಡ ಮಂದಿರವಾದುಂಡು. ಇಂದು ಚೈತನ್ಯವಾದುಂಡು. ಅಲ್ಪ ಮಿತ್ತು ವೈಕುಂಠನು ತೋಜಿಪದೇರು. ತೀರ್ಥಗೆ ತಪಸ್ ಮಲ್ತೊಂದುಲ್ಲೇರು. ಮಿತ್ತು ರಾಜ್ಯ ಭಾಗ್ಯದ ಚಿತ್ರ ಉಂಡು. ಐನೆರ್ದವರ ಮನುಷ್ಯರು ಸ್ವರ್ಗ ಮಿತ್ತು ಉಂಡು ಉಂಡು ಪಂದು ತೆರಿವೇರು. ಬಾಂಬುನು ಮಲ್ಪುನಕುಲು ಇಂದು ನಿಕಲ್ ನಮ್ಮ ವಿನಾಶಗಾದೆ ಉಂಡು ಪಂದು ಸ್ವಯಂ ತೆರಿಯೊಂದೇರು. ಈ ರೀತಿ ಮಲ್ತೆರಡ ಖಂಡಿತವಾದ ವಿನಾಶ ಆಪುಂಡು ಪಂದು ಪನ್ಪೇರು. ಮಹಾಭಾರಿ ಲಡಾಯಿಡು ಈ ರೀತಿಯಾದಿತ್ತುಂಡು ಮಾತೆರ್ಲ ಸಮಾಪ್ತಿ ಆಯಿರು ಪಂದು ಬರೆಯೊಡಾಪುಂಡು. ಸತ್ಯೋಗಟ್ಟು ಒಂಜೇ ತರ ಅದು ಉಪ್ಪೇರು. ಐರ್ದವರ ಒರಿನವು ಮಾತೆರ್ಲ ಸಮಾಪ್ತಿ ಆಪುಂಡು. ಡ್ರಾಮಾ ಅನುಸಾರ ಭಕ್ತಿನ ಮಲ್ತೊಂದು ಮಲ್ತೊಂದು ತೀರ್ಥ ಜತೊಂದೇ ಬರ್ಪೇರು. ಇಂದು ಸಹ ನಿಕುಲು ಜೋಕುಲೆ ಗೊತ್ತುಂಡು. ವಾಸ್ತವಡು ಮುಲ್ಪ ಒವ್ವೆ ಆಶೀರ್ವಾದದ ಇಂಚಿನ ಪಾತೆರಲು ಇಜ್ಜಿ. ವಾ ನಾಟಕ ಮಲ್ತುದುಂಡೋ ಅವ್ವೇ ಆಪುಂಡು. ಎಂಚಿನ ಆಂಡಲ ಅಂಚಿನ ಪಾತೆರಲು ಬತ್ತುಂಡ ಇಂದು ಈಶ್ವರನ ಇಚ್ಛೆ ಪಂದು ಪನ್ಪೇರು. ಆಂಡ ನಿಕುಲು ಪನ್ಪುಜರು. ನಿಕುಲಂತೂ ಡ್ರಾಮದ ಲೀಲೆ ಪಂದು ಪನ್ಪರು. ಈಶ್ವರನ ಲೀಲೆ ಪಂದು ಪನ್ಪರು. ಡ್ರಾಮೋಡ್ಲ ಈಶ್ವರನ ಪಾತ್ರ ಉಂಡು. ಸೃಷ್ಟಿ ಚಕ್ರ ಎಂಚ ತಿರುಗುಂಡು ಪಂದು ಬಾಬಾ ತೆರಿಪೇರು. ಜ್ಞಾನಪೂರ್ಣೆಲ ಸಹ ಬಾಬನೇ ಆದುಲ್ಲೇರು. ಆರು ಮಾತೆರ್ನಲ ಮನಸ್ಸನ್ನು ತೆರಿಯೊಂದೇರು ಪಂದು ಮನುಷ್ಯರು ತೆರಿಯುವರು. ಆಂಡ ಎಂಕುಲು ಎಂಚಿನ ಮಲ್ಪನೋ ಐತ ಶಿಕ್ಷೆ ಅಂತೂ ಎಂಕ್ಲೆಗ್ ಅವಶ್ಯವಾದ ತಿಕ್ಕುಂಡು. ಬಾಬಾ ಕುಲ್ದು ಶಿಕ್ಷೆಯನ್ನು ಕೊರ್ಪೇರ್ದಾನೆ. ಇಂದು ಮಲ್ತದು ಮಲ್ತಿನ ಡ್ರಾಮಾ ನಡತೊಂದೇ ಉಪ್ಪುಂಡು. ಇಂದೆತ ಆದಿ ಮಧ್ಯ ಅಂತ್ಯದ ರಹಸ್ಯನು ಬಾಬಾನೇ ತೆರಿಪೇರು. ಐರ್ದ ಬೊಕ್ಕ ನಿಕುಲು ಬೇತೆಕ್ಲೆಗ್ ತೆರಿಪವರು. ಇತ್ತೆ ಬಾಬಾ ಪನ್ಪೇರು ಜೋಕುಲು ನಿಕುಲ್ನ ಸ್ಥಿತಿ ಈ ರೀತಿ ಇಪ್ಪೊಡು. ಅಂತಿಮಡು ಎಂಚಿನ ನೆನಪುಗ್ ಬರ್ರೆ ಬಲ್ಲಿ. ನಿಕುಲಿನ ಆತ್ಮ ಪಂದು ತೆರಿಯಲಿ. ಕರ್ಮಾತೀತ ಸ್ಥಿತಿ ಪಂದು ಲೆಪ್ಪೊಡಾಪುಂಡು. ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತದನ ನೆನಪು ಪ್ರೀತಿ ಅಂಚಿನ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ವಿದ್ಯಾರ್ಥಿ ವೇತನವನ್ನು ಪಡೆಯರೆ ಎಡ್ಡೆ ಪುರುಷಾರ್ಥ ಮಲ್ಪಲೆ. ಶಿಕ್ಷಕ ಆದ ಬೇತಕ್ಲೆಗ್ಲ ರಾಜಯೋಗವನ್ನು ಕಲ್ಪಲೆ. ಮಾರ್ಗದರ್ಶನವನ್ನು ಕೊರ್ಲೆ. ಮಾತೆರೆಗ್ಲ ಇಲ್ಲದ ಮಾರ್ಗವನ್ನು ತೊಜ್ಪವನ ಸೇವೆಯನ್ನು ಮಲ್ಪೊಡು. ರಡ್ಡ್ ಸರ್ವಶಕ್ತಿವಂತ ಬಾಬನ ನೆನಪೊಡ್ದು ತಮ್ಮ ಬ್ಯಾಟರಿಯನ್ನು ಚಾರ್ಜ್ ಮಲ್ತೊನೊಡು. ಬಾಬನೊಟ್ಟಿಗೆ ಪ್ರತಿಜ್ಞೆ ಮಲ್ತಿ ಬೊಕ್ಕ ಏಪಲ ಸಹ ಕಾಮ ವಿಕಾರದ ಪೆಟ್ಟೆನ್ ತಿನ್ರಬಲ್ಲಿ. ವರದಾನ ಸೇವಾ ಭಾವರ್ದು ಸಂಪನ್ನಾಲೆ. ಪ್ರತಿ ಆತ್ಮಗೂ ಪ್ರಾಪ್ತಿದ ಫಲ ಅನುಭವ ಮಲ್ಪುನಂಚಿನ ಸತ್ಯ ಸೇವಾಧಾರಿ ಭವ. ಏರು ಪ್ರತಿ ಆತ್ಮನ ಪ್ರತಿ ಶುಭ ಭಾವನೆ ಬೊಕ್ಕ ಶ್ರೇಷ್ಠ ಕಾಮನೆ ದೀವನುವಿರು ಅಕುಲೆ ಸತ್ಯ ಸೇವಾಧಾರಿ ಆದುಲ್ಲೇರು. ಅಕುಲು ಕೇವಲ ಭಾಷಣ ಮಲ್ಪುಜಿರು ಆಂಡ ಸೇವಾ ಭಾವದ ಮೂಲಕ ಸರ್ವೇರ್ನ ಪ್ರತಿ ಕುಶಿತ ಭಾವನೆ ಶಕ್ತಿದ ಪ್ರಾಪ್ತಿದ ಭಾವನೆ ಉಮ್ಮಂಗ ಉತ್ಸಾಹವನ್ನು ಜಾಸ್ತಿ ಮಲ್ಪುನ ಭಾವನೆ ದೀದು ಸಹಯೋಗದ ಅನುಭೂತಿಯನ್ನು ಮಲ್ಪವರು. ಸೇವೆದ ಮೂಲಕ ಅಕುಲಿಗೆ ಪ್ರಾಪ್ತಿದ ಫಲವನ್ನು ಅನುಭವ ಮಲ್ಪವರು. ಇಂದುವೇ ಸತ್ಯ ಸೇವೆಯಾದುಂಡು. ಇಂಚಿನ ಸೇವೆಡು ತಪಸ್ಯ ಅಡಕವಾದುಂಡು. ಸ್ಲೋಗನ್ ಬಾಬನ ಆಶೀರ್ವಾದ ದೆತೊನುಡು ಪಂಡಿತ್ತಂಡ ಸ್ನೇಹಿ ಸುಪುತ್ರ ಬೊಕ್ಕ ಆಜ್ಞಾಕಾರಿ ಜೋಕುಲಾಲೆ. ಅವ್ಯಕ್ತ ಸೈಲೆನ್ಸ್ದ ಮೂಲಕ ಡಬಲ್ ಲೈಟ್ ಪರಿಸ್ಥಿತಿ ಅನುಭವ ಮಲ್ಪುಲೆ. ಏತೇತ ನಿಕುಲು ಅಂತರ್ಮುಖಿ ಮಧುರ ಶಾಂತಿದ ಸ್ವರೂಪಡು ಸ್ಥಿತ ಒಂದು ಪೋಪರು ಆತ ನಯನದ ಭಾಷೆ ಭಾವನೆದ ಭಾಷೆ ಬೊಕ್ಕ ಸಂಕಲ್ಪದ ಭಾಷೆ ಸಹಜ ತೆರಿಯೊನೊಲಿ. ಇಂದುವೇ ಭಾಷೆ ಆತ್ಮಿಕ ಯೋಗಿ ಜೀವನದ ಭಾಷೆಯಾದುಂಡು. ನಿಕುಲ ಶಾಂತಿದ ಶಕ್ತಿ ವಿಜ್ಞಾನದ ಶಕ್ತಿರ್ದಲ ಶ್ರೇಷ್ಠವಾದುಂಡು. ಎಂಚ ವಿಜ್ಞಾನ ಪ್ರತ್ಯಕ್ಷ ಸಾಕ್ಷಿನ ತೋಜಿಪೌಂಡು ಅಂಚನೆ ಶಾಂತಿದ ಶಕ್ತಿದ ಪ್ರಾಕ್ಟಿಕಲ್ ಸಾಕ್ಷಿಯಾದುಂಡು. ನಿಕುಲ ಮಾತೆರ್ನಲ ಡಬಲ್ ಲೈಟ್ ಪರಿಸ್ತ ಜೀವನ ಏಪ ಈತು ಮಾತ ಪ್ರಾಕ್ಟಿಕಲ್ ಸಾಕ್ಷಿ ತೋಜುಂಡು. ಅಪಗ ಬುರ್ಚಿ ಪಂಡಲ ಸಹ ಮಾತೆರ್ನಲ ದೃಷ್ಟಿ ಪೋಪುಂಡು. ಬೊಕ್ಕ ಜಯ ಜಯಕಾರದ ಘೋಷಣೆ ಆಪುಂಡು. ಅಚ್ಚಾ, ಓಂ ಶಾಂತಿ.